సిగరెట్ కాసు పాడరు అనుకో గూగుల్ పే 10 రూపాయలు పాడు 20 రూపాయలు పాడుంది ఇది అల్లగేని అల్లగేని Alright guys, enjoy my telling you about the first video. So guys, on the channel, there is separate videos on the comment play. Paniya. Dude, bokle marchana Mr. Follow marchana. ಯಾರು ಮಿಸ್ಟರ್ ಜೋಕರ್ ಫಾಲೋ ಮಾಡ್ತಿದ್ದಾರೆ ಕೊರ್ಲಿ follow play dairy milk link in the description bar. So, ade. Arade. ये देख असली असली Yo, so guys, ಇಲ್ಲಿಂದ ವಿಷಯದಾದ ಪಂಡ ಎನ್ನ ಚಾನಲ್ ಗೆ 500 ಸಬ್ಸ್ಕ್ರೈಬ್ ఆయన సబ్స్క్రైబ్ ద స్పెషల్ చాలా వీడియో మల్పడుంది అంటే చాలా తిక్కొంది కంటెంట్ సో ఆయన సబ్స్క్రైబ్ అని ಪಂಡ 1 ವರ್ಷದ ಬೊಕ್ಕ ఆయన ಸಬ್ಸ್ಕ್ರೈಬ್ ಆನ್ ರೆಗ್ಯುಲರ್ ವಿಡಿಯೋಲ ಪಾಡೊಂದು ರೀಸೆಂಟ್ ಆದ ಬೊಕ್ಕ ತಿಂಗಳು ಗೊಂಜಿ ಬಿಟ್ರೆ ಶುರು ಮಲ್ತೆ ಸೊ ದಾಟ್ ನಾಟ್ ఆయన ಗೊಂಜಾನ್ ನಮ್ಲ ಏನೇ ಸಬ್ಸ್ಕ್ರೈಬ್ ಮಲ್ದಿದ ಸಬ್ಸ್ಕ್ರೈಬ್ ಮಲ್ಪಲೆ 1K ಮಲ್ಪಲೆ 1K ಹೆಚ್ಚಿನ 1 ಮಿಲಿಯನ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಸೊ ಓಕೆ ಇನಿ ವಿಡಿಯೋ ಮಲ್ಪಿನ ದಾದನ್ ಬೆಲೆ ಮಲ್ಪಡತ ಐ ಕ್ಯಾನ್ ಗೋಲ್ ಡೇರ್ ಸ್ಟೋನ್ ಪೇಪರ್ ಸೀಸರ್ ಗೊಬ್ಬದು ಡೇರ್ ಕೊರೋಣ ಪಕ್ಕದ ಇಂಚೆ ಕಿಂದ ಗೇಮ್ ಚಾಲೆಂಜ್ ಆತಿ ಗಮ್ಮತ್ಗೋಸ್ಕರ ದಯಪಂಡಿ ತಿಂದು ವಿಡಿಯೋ ಮಲ್ತಿನಲ್ಲಿ ವೇಸ್ಟ್ ಆಗ್ತದೆ ಸೊ ಓಕೆ ಸೊ ಗೈಸ್ ಗಾಡಿ ಲೆಂಕಲ್ ಮುಂಜಾನೆ ತೆಗೊಬ್ಬ ಬಂದ ಸ್ಟೋನ್ ಪೇಪರ್ ಸೀಸರ್ ಗೊತ್ತಲ್ಲ ಇಂಚಂದು ರೂಲ್ಸ್ ಸೊ ರೆಡಿ ಸ್ಟಾರ್ಟ್ ಮಾಡ್ತಿದ್ದೆ ಓಕೆ 3, 2, 1 ರಾಜ್ಗೆ ಮುಂಬೈ ಗೋಣನ್ ದೇತ್ತಂಬೋಲೆ ಒಂಜಿ ರೌಂಡ್ ಮೂಲ ಕಂದ ಪತನ್ ಓ ಬೈ ಮರು ಏನ ಓ ಬೈ ಆಯ್ಕೆ ಜಿಂಗಂ ತಿಂದು ದುಬ್ಬೇರ ಅಲ್ಲಿ ಬರ್ತೀನಿ ನೋಡಿ ಪತನ್ ದೆಪ್ಪು ಅಂದ್ಯ ಮರಣಿ ಕರ್ಮ ಅವೇ ದರ್ಪೆ ಪತನ್ ದರ್ಬಿ ಬುಡಚಿ ಬ್ಯಾಗ್ ಜಿಂಜಿದು ಹೋಗ್ತೀನಿ ಅಣ್ಣ Okay, so guys, when you come to us, we're going to round back here. Okay, so guys, it's a couldn't second. So guys, stand up. Okay, ready? 3, 2, 1 ओ भाई मारो मुझे मारो ಸಂತಾನ ಸೇರ್ದೋರಿ ಮಾಡ್ತಾರೆ ಬರ್ರಿ ಓಕೆ ಇತರ ಡೇರ್ ಯಾಮ್ ಅಂತ ಅಲ್ಪ ಮುಂದೆ ಕಾಂಕ್ರೀಟ್ ರೋಡ್ ಫಸ್ಟ್ ಮತ್ತೆ ಕಪ್ಪೆ ಮಂತ ಲೆಟ್ಸ್ ಗೋ ಯೇ ಡೋಬರ್ಮನ್ ಬಾಲ್ವಾಡಿ ಲೈಟ್ ತಂದಿತ್ತು ಜನ ಅಂಗನವಾಡಿ ಅವೇ ನಮ್ಮ ಬಾಲ್ವಾಡಿ ಬಂದು ಓಕೆ ಕೊಲ್ಲು ಓಕೆ ಸೋಡು ಬರ್ರ ರೆಡಿ ಆತೆ ರೆಡಿ ಹಾ ಲೈಫ್ మన మండగిర మర్దు పాడతారా అంది ಅಡೆಮುಟ್ಟ ಅಂಡಲ್ಲ ಪೋಡು ಅಡೆಮುಟ್ಟ ಕಟ್ಟುಮುಟ್ಟ ಇತ್ತೆ 5 ಜನ 30 ಟಿಪ್ಸ್ ಗೆ ಪೋಡು ದೇರ್ಕ ಆತೆ मुन्ना झुंड में तो सुअर आते हैं शेर
अकेला ही आता है ಬರಡೆ ಬರಡೆ Come on, you can do it. Burra. ಒಂದ್ ಹೆಜ್ಜೆ ಮುಂದಿಟ್ರು ಹೊಡೆದ್ಬಿಡ ಅವನ್ನ ಸಾವನ್ನ ಎದುರಿಸೋ ಸುಲ್ತಾನನಂತೆ swag ಮುಂದಂತುಲೆ ಫೋಟೋ ಓಕೆ ಬುರ್ರನ ಡೇರ್ ಕಂಪ್ಲೀಟ್ ಕಪ್ಪೆ ಮುಲ್ತು ದಡಮಿಟ ಲೈಟ್ ಸ್ಟೋನ್ ಪೇಪರ್ ಸೀಸರ್ ಆಗೋ ಬುಜಿಗೆ ಓಕೆ ದೆಬೆ ಮುಂದೆ ಕಮಾನ್ ಓಕೆ ಸೊ ಗೈಸ್ ಇತ್ತ ಮುಜಿನತ್ತ ಯಾರಿಗೆ ಡೇರ್ ಗೊತ್ತಿದೆ ಸೊ ರೆಡಿ 3, 2, 1. भाई मारो मुझे मारो ಮಾಬಲ್ ಅಡ್ಡ ಬರೆ ओ देवरी ಏನೋ ಬರ್ಕೇಡೆ ಓಕೆ ಗೋ ಟು ಪ್ರಾಂಕ್ ಕಾಲ್ ಮಾಡ್ತೀನಿ ನಾಯ್ದು ಕಡೆ ನೇರೋಡ್ ಈ ಹಿಂದೆ ಗೊತ್ತವಡು ವಿವೇಕಿಂದ ಪಂದೆ ನಾಯ್ದು ಕಡೆ ನೇರೋಡ್ ಓಕೆ ಗುಂಡು ಲೌಡ್ ಸ್ಪೀಕರ್ ಅನ್ನ ಪಿಲ್ದು ಚೆಕ್ ಇಮ್ಮನೆ ನೆಟ್ವರ್ಕ್ ಇಜ್ಜೆ ಎನ್ನಟ್ಟುಂಡಿ ಆಯ್ನಟ್ಟಿಜ್ಜಿ ಮಲ್ಬು ಕುಡಾರನ್ ಬುಡ निकले यार बनपुले नो रखेन वाला एंजिना यार निकले एड्डे पड़ते फोन अंदर अपने कान में ईयरफोन्स डाल लो क्या डाल भी लिए ಎಂತ ಹಲೋ ಒಲ್ಬಲ್ಲ ಮಿತ್ವರ ಟ್ಯಾರೆಸ್ ಇರೇನ ಪಂಕೊಟ್ ಬನ ಬ್ಯಾವರ್ಸಿ ಪನ್ಪಿನೇನಾ ಹಾ ಈ ಏಡ ಪುಂಡಿ ವೇಪಾನು ಗೊತ್ತು ನಿಂಗೆ ಎತ್ಮಲ್ಲ ಕಾಂಟುಂದು ಗೊತ್ತು ನಿಂಗೆ ಏನ ಪೋಟ್ರು ತಿಕ್ಕಿಬಿಟ್ಟು कंट्रोल ಕಾಡ್ಬತ್ ನೆಲಗಾಕ ಬೇವಡ್ಸಿ ಬೆಬ್ಬೆ ನಂಬಿರು ವಿಷಯ ಉಂಡು ಮಾರೆ ಉಂಡು ತಡೆತ್ತನು నీకు అమ్మసారు దాని ఆతల నీకు ఫ్రెండ్ ఇంపార్టెంట్ అలా నీకు ఎన్నరది ఇంపార్టెంట్ వాళ్ళు పొన్నాత ఆమె ಹೆಂಗೊಂದು ಮರ್ಯಾದೆ ಇದ್ದೆ ಮಾರೆ ಸರಿ ಇಲ್ಲ ಸಿಗರೇಟ್ ಗೆ ಕಾಸು ಪಾಡ್ರಿ ಅನ್ಪ ಗೂಗಲ್ ಪೇ ಇಟ್ಟು 10 ರೂಪಾಯಿ ಪಾಡು 20 ರೂಪಾಯಿ ಪಾಡು ಇದು ಅಲ್ಲಗೇನಿ ಅಲ್ಲಗೇನಿ ಇದು ಆಕ್ಚುಲಿ ಚೆನ್ನಾಗಿರೋದು ಪನ್ನೆಕ್ ಮಲ್ತಿನತ ಅವಳ ದಾಲ ಅಮ್ಮಸರು ಬೋಡ ಬಡ್ಚೆ ಪಾತಿರೋ ಮಾರೆ ಒಂದು ತಿಂಗಳು ಹೊರಂಡಲು ಮಾಲ್ತನಕ್ಕೆ ಒಂಜಿ ತಿಂಗಳಾಂಡಿ ಇಡೆ ಬರ್ತದು ಕಾಲ್ ಕಾಸ್ಕೇಂದ್ರೆ ಮಾತ್ರ ಕಾಲ್ ಮಾಡ್ಪುನತ ಕಷ್ಟ ಸುಖಕ್ಕೆ ಏನೇ ಮಲ್ತೀನಿ ಸಿ ದಾ ಸೆಕ್ಸ್ ಮಾಡ್ತಿರ್ಲಿ ಹಾ ಹಾ ಪಾನಿ ಈ ಪದವಲ್ ಅವಾಗ ಕಾಡ್ ಬಂದ ಹಾಕಿ ಬೇವರ್ಸಿ ಏ ಸಿದ್ಲಿಂಗ ಕುಣಪ್ ಸಿದ್ಲಿಂಗ ಅಚ್ಕೆ ಮಾತಾಡ್ಬೇಡ ನನ್ನದು ಡೈಲಾಗ್ ಗೊತ್ತಿದೆ ಹಿಂಗೆ ದಾಲಜ್ಜ ಗೌತು ಐನದು ಸಬ್ಸ್ಕ್ರೈಬ್ ಮಾಡತ ಅಂಚಂಜಿ ಐನದು ಸಬ್ಸ್ಕ್ರೈಬ್ ಮಾಡತ ಇಂಚನೆ ಡೇರ್ ಗೊಬ್ಬಂದಿತ್ತ ಸ್ಟೋನ್ ಪೇಪರ್ ಸೀಸರ್ ಐಕೆ ನಿಕ್ಕಿಂಬಾಗ ನೆರ್ರೆ ಕೊರ್ನಿ
వాళ్ళు పాతేరు మేము ఎగుళ్ళట్టు నాకు వాళ్ళు ఎడ్డం తినాలత పాతేరు ಮೂಲೆಲ್ಲ ರಾಟ್ ಬರತ್ ನಾಕ್ ಮುಳ್ಳೇರು ಬಗರೆ ಗೋಣೆಲ್ಲಿ ಸಿದ್ಲಿಂಗಿ ಉಷ್ಣ ಶಿ ಏನಾರ್ ಉಷ್ಣ ಪೂಜೆ ಅಂತಾನದ ಅದ ಆವ್ ಬಾತೀರ್ ಆವ್ ಎಲ್ಲ ತೂಲ ಅನ್ನ ಬಿಡ್ತೇರು ಗಾಂಡು ಗೌತನ ಯೂಟ್ಯೂಬ್ तू गांड गौती है क्या ಯಾಂಡಾಲಜಿ ಚಾನಲ್ ಆಯನ ಪಾಡುವೆಗೆ ಹಲೋ ಬ್ರೋ ಇತ್ತೆ ಭರತ್ ಯಾಕಂದ್ರೆ ನಟ್ಟು ನಿನ್ನ ಪಟಪುರ ದಾಲ ಪಾಡುಜಿ ಮಾರೆ ಅಂದ ಅಂಜವಂಗಂಡು ಸುರುಮಾಲ್ಪು ಸರಿ ಭಗವಾನ್ ಸೆಡ್ಡರು ಬಾಯ್ ಓಕೆ ಸೊ ಗೈಸ್ ನಿಮ್ಮನಲ್ಲಿ ಡೇರ್ ಕಂಪ್ಲೀಟ್ ಅನ್ ಪಂಡ್ ಅಲ್ಪ ಮಾಲ್ತ ಮಾರ ಗೌತನಿಕ್ ನೆಟ್ವರ್ಕ್ ಇತ್ತಿಜಿ ಇಡೆ ಬತ್ ಕಂಪ್ಲೀಟ್ ಮಾಲ್ತ ತೆರತ ಆನ್ ಫಾಲೋ ಮಾಡ್ಪ್ಲೆ ಇನ್ಸ್ಟಾದ ಐಡಿ ಡಿಸ್ಕ್ರಿಪ್ಷನ್ ಪಾಬೆ ಸೊ ಇನ್ನಿತ ವಿಡಿಯೋ ಹಿಡಿತು ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಪ್ಲೆ ಇದೆಲ್ಲ ಸಜೆಷನ್ ಇತ್ತರ ಕಮೆಂಟ್ ಮಾಡ್ಪ್ಲೆ ಎಂಗ್ಲ ಇನ್ಸ್ಟಾಡ್ ಫಾಲೋ ಮಾಡ್ಪ್ಲೆ ಗೋಣಿ ಆಯಲ್ಲ ಫಾಲೋ ಮಾಡ್ತಿ ಸರಿ ಯೋ